ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 22/10/23. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರುಳಿಯಾದುಂಡು 14/2/97. ಓಂ ಶಾಂತಿ. ಮಧುಬನ ಡೈಮಂಡ್ ಜುಬುಲಿ ವರ್ಷಡು ವಿಶೇಷವಾದ ಗಮನೆತ್ತಂಡು ಸಮಯ ಅಂಚನೆ ಸಂಕಲ್ಪದ ಖಜಾನೆಯನ್ನು ಸಂಗ್ರಹ ಮಲ್ತೊನ್ಲೆ. ಇನಿ ತ್ರಿಮೂರ್ತಿ ರಚನೆಕಾರರಾಯನ ಶಿವಬಾಬಾ ಜೋಕ್ಲಿಗೆ ತ್ರಿಮೂರ್ತಿ ಮೂಜಿ ಶುಭಾಶಯನು ಕೊರೊಂದು ಉಲ್ಲೇರು. ಜೋಕುಲು ಬಾಬಾಗೆ ಧನ್ಯವಾದನು ಕೊರ್ರೆ ಬೈದೇರು. ಬಾಬಾ ಇಂದಕ್ಕೆ ಪ್ರತಿಯಾದ ಮೂಜಿ ಶುಭಾಶಯನು ಕೊರೊಂದು ಉಲ್ಲೇರು. ಒಂಜಿ ಶಿವ ಜಯಂತಿದ ಶುಭಾಶಯವಾದುಂಡು, ಎರಡನೆಯದು ಡೈಮಂಡ್ ಜುಬುಲಿದ ಶುಭಾಶಯ. ಅಂಚೆನೆ ಮೂಜನೆ ವರ್ತಮಾನ ಸಮಯಡು ಅಕ್ಕರೆ ಉತ್ಸಾಹ ಹೊಡೆದು ಸೇವೆ ಮಲ್ಪುನ ಸಲುವಾದು ಶುಭಾಶಯ ಆದುಂಡು. ಇಂಚ ಮೂಜಿ ಶುಭಾಶಯನು ಕಡೆತ ಜೋಕ್ಲೆಗ್ ಬಾಪ್ತಾದ ಕೊರೊಂದುಲ್ಲೇರು. ಬಾಬನ ಕೈತಲು ಮಾತೆನ್ನಲ ಹೃದಯದ ಅಕ್ಕರೆ ಉತ್ಸಾಹದ ಸೇವೆದ ಸಮಾಚಾರ ಮುಟ್ಟೊಂದುಂಡು. ಈ ಅಲೌಕಿಕ ಜಯಂತಿ ಇಡೀ ಕಲ್ಪೊಡು ಆಪುಜಿ ದಯಪಂಡ ಇಡೀ ಕಲ್ಪೊಡು ದೇವಾತ್ಮರೇ ಅವಡು, ಮಹಾತ್ಮರೇ ಅವಡು, ಸಾಧಾರಣ ಆತ್ಮನೇ ಅವಡು ಆತ್ಮನ ಜಯಂತಿನ ಆಚರಣೆ ಮಲ್ಪೇರು. ಆಂಡ ಈ ಸಂಘ ಮೇಗೊಟ್ಟು ನಿಕುಲು ಶ್ರೇಷ್ಠ ಆತ್ಮ ಏರ್ನ ಜಯಂತಿನ ಆಚರಣೆ ಮಲ್ತೊಂದು ವೈದ್ಯರು. ಪರಮಾತ್ಮನ ಜಯಂತಿನ ಅಂಚನೆ ಪರಮ ಆತ್ಮ ಬಾಬಾ ಜೋಕ್ಲನ ಜಯಂತಿನ ಆಚರಣೆ ಮಲ್ಪೇರು. ಸತ್ಯಯುಗ ತ್ರೇತಯುಗೊಟ್ಲ ಪರಮಾತ್ಮೆ ನಿಕುಲನ ಜಯಂತಿನ ಆಚರಣೆ ಮಲ್ಪುಜೇರು. ಅತ್ತಂಡ ನಿಕುಲು ಪರಮಾತ್ಮನ ಜಯಂತಿನ ಆಚರಣೆ ಮಲ್ಪುಜೇರು. ಆಯ್ನೆಡ್ದವರ ಏತ್ ಪದಮದ ಹತ್ತು ಭಾಗ್ಯವಂತ ಆತ್ಮ ಆದುಲ್ಲರು. ಏಪಾಂಡಲ ನಿಕುಲ್ನ ಇಂಚಿನ ಶ್ರೇಷ್ಠ ಭಾಗ್ಯನು ನಿಕುಲು ಸ್ವಪ್ನೋಡ್ಲ ಎರಾಂಡಲ ಯೋಚನೆ ಮಲ್ತಿಜರತ್ತೆ. ಆಂಡ ಇನಿ ಸಾಕಾರ ರೂಪಡು ಐನ ಆಚರಣೆ ಮಲ್ತೊಂದುಲ್ಲರು. ಆಯ್ನೆಡ್ದವರ ಖುಷಿ ಉಂಡತ್ತೆ, ಮಸ್ತ್ ಖುಷಿ ಉಂಡೆ ತೂಲೆ. ಈ ದೇಶದ ಕುಲಾವಡು ಅತ್ತಂಡ ವಿದೇಶದ ಕುಲಾವಡು ಏರಿ ಈ ತಂಡಡು ಕುಲ್ದು ಉಲ್ಲರೋ ಮಧುಬಣತ ಕುಲಾವಡು ಅತ್ತಂಡ ಏರೆ ಅವಡು ಇನಿತ ದಿನ ಬೈದರು ಕುಲೊಂದರು. ಆಯ್ನೆಡ್ದವರ ಏತ್ ಅದೃಷ್ಟವಂತರಾದುಲ್ಲರತ್ತೆ. ಅಂಚಾಂದು ಆಂತೆರ್ಯುಡು ಎಂಚಿನ ಗೀತೆನು ಪನ್ಪರು. ವಾಹ್ ಮೇರಾ ಭಾಗ್ಯ ಅಂಚನೆ ಬಾಬಲ ಎಂಚಿನ ಗೀತೆಯನ್ನು ಪನ್ಪೆರುಂದಿತ್ತಂಡ ಭೇಷ್ ಜೋಕುಲ್ನ ಭಾಗ್ಯನೇ ಪಂಡು. ವಿಶೇಷವಾದ ಸೇವೆದ ತಂಡದಕುಲು ಕುಲ್ದುಲ್ಲೆರತ್ತೆ. ಮಾತಾ ಕಡೆತ ವಿಶೇಷ ಆತ್ಮ ಉಲ್ಲೆರತ್ತೆ. ವಿಶೇಷ ಸೇವೆದ ವಿಶೇಷ ಪ್ರತ್ಯಕ್ಷ ಫಲವನ್ನು ಪ್ರಾಪ್ತಿ ಮಲ್ಪನ ಆತ್ಮ ಆದುಲ್ಲರು. ಆಯ್ನೆಡ್ದವರ ಬಾಬಲ ಸಹ ಇಂಚಿನ ಶ್ರೇಷ್ಠ ಜೋಕ್ಲಿಯನ್ನು ತೂದು ಹರ್ಷಿತ ಒಂದುಲ್ಲೇರು. ಜೋಕುಲು ಹೆಚ್ಚ ಹರ್ಷಿತ ಆದುಲ್ಲೆರೋ ಹತ್ತು ಬಾಬಾ ಹೆಚ್ಚ ಹರ್ಷಿತ ಆದುಲ್ಲೆರೋ. 2 ಜನ ಆಪರೋ ಹತ್ತು ಬಾಬಾ ಹೆಚ್ಚ ಹರ್ಷಿತ ಆದುಪ್ಪರೋ. ನಿಕುಲು ಹೆಚ್ಚ ಹರ್ಷಿತ ಆಪರ ಎಡ್ಡ ವಿಷಯ. ಇನಿ ಬಾಪ್ತಾದ 4 ಕಡೆತ ಸೇವಾಧಾರಿ ಡೈಮಂಡ್ದ ಮಾಲಿನ ತೂವೊಂದುಲ್ಲೇರು. ಮಾಲಿಡು ಉಲ್ಲರತ್ತೆ ಬಾಬನ ಕೆಕ್ಕಿಳ್ದ ಡೈಮಂಡ್ ಆದು ಪ್ರಕಾಶ ಮಲ್ಪುನಂಚಿನ ಮಾಲೆದ ಮಣಿ ಆದುಲ್ಲರೋ ಹತ್ತು 6 ಬೇತೆ ಎರೋ ಉಲ್ಲೆರೋ. ನಿಕುಲೆ ಆದುಲ್ಲರ ಬೇತಕುಲತ್ತತೆ ನೂತ ಎನ್ಮ ಮಣಿತ ಮಾಲೆ ಪಂಡು ಜನಕುಲು ಪನ್ಪೆರು. ಅಂಡ ಬಾಪ್ತಾದನ ಕೆಕ್ಕಿಳ್ಡು ನಿಕುಲು ಮಾತ ವಜ್ರದ ಏತು ಮಲ್ಲ ಮಾಲೆ ಉಂಡು. ನೂತ ಎನ್ಮ ಮಾಲೆ ಅಂತೂ ನಿಕುಲು ಕಿರ್ತಿಗೆ ಕುಲ್ದು ಉಪ್ಪುನಕುಲು ಆದು ಬಿಡ್ಪಾರು. ಪಿರವಡು ಕುಲ್ದುಪ್ಪುನಕುಲ್ಲ ಮಾಲೆದ ಮನಿ ಆದುಲ್ಲರತೆ. ಸುರುಕು ಪಿರ ಕುಲ್ದುಪ್ಪುನಕುಲು ತೂಲೆ ತ್ಯಾಗದ ಪ್ರತ್ಯಕ್ಷ ಫಲ ಓವು ಆದುಂಡು ಪಂಡಿತ್ತಂಡ ಬಾಪ್ತಾದ ಪಿರಾವು ಕುಲ್ದುತ್ತಿನಕ್ಲೆಗ್ ಮಸ್ತ್ ಶುಭಾಶಯನ್ ಕೊರ್ಪೇರು. ಅಂಚನೆ ಅಕ್ಲೆಡ್ದಲ ಹೆಚ್ಚ ತಿರ್ತು ಕುಲ್ದುಪ್ಪುನಕ್ಲೆಗ್ ಬಾಪ್ತಾದ ಜೋಕುಲು ಪ್ರತಿಯೊರಿಯನ ವಿಶೇಷತೆಯನ್ನು ತೂವೊಂದುಲ್ಲೇರು. ಜೋಕುಲು ಸಂಪೂರ್ಣ ಇಜ್ಜಂದೆಪ್ಪು ಪುರುಷಾರ್ಥಿ ಆದುಪ್ಪು. ಆಂಡ ಏರಡ ಏತೊಂಜಿ ವಿಶೇಷತೆ ಇಜ್ಜೋ ಅಂಚಿನ ಬಾಬಾ ಜೋಕುಲು ಒರಿಲ ಇಜ್ಜಿ ಮಾತೆರ್ಡಲ ವಿಶೇಷತೆ ಮಾತೆರ್ದಲ ಸುರೂತ ವಿಶೇಷತೆ ಅಂತೂ ಕೋಟಿಡು ಏರೋ ಒರಿಯೊರಿಯನ ಪಟ್ಟಿಡಂತೂ ಉಲ್ಲೆರತ್ತೆ. ಬೇತೆ ವಿಶೇಷತೆ ಇಂಚಿನೊಂಡು ಪಂಡಿತ್ತಂಡ ಮಲ್ಲ ತಪಸ್ವಿಲು ಮಹಾನ್ ಆತ್ಮ 14,100 ಎನ್ಮ ಜಗದ್ಗುರು ಪಂದು ಲೆತೊನ್ನಾಕುಲು. ಶಾಸ್ತ್ರವಾದಿ ಆದುಪ್ಪು ಅತ್ತನ ಮಹಾಮಂಡಲೇಶ್ವರರಾದುಪ್ಪು.
ಅಂಡ ಬಾಬನು ತಿರಿಯೊಂದಿಜೇರು ಅಂಡ ಬಾಬನ ಜೋಕ್ಲು ಮಾತೆರ್ಲ ಬಾಬನಂತೂ ತಿರಿಯೊಂದು ಬುಡ್ತಾರತ್ತೆ. ಇಂಚ ಬಾಬನು ತೆರಿಯೊನ್ನವು ಏತ್ತು ಮಲ್ಲ ವಿಶೇಷತೆಯಾದೊಂದು ಹೃದಯದ ಅಂತರಾಳೊರ್ದು ಮೇರಾ ಬಾಬಾ ಪಂದಂತು ಪನ್ಪರತ್ತೆ. ಎನ್ನಾರು ಪಂದು ಅಧಿಕಾರಿ ಅಂತೂ ಆದು ಬಿಡ್ತಿರತ್ತೆ. ಏರು ಬಾಬನು ಗುರುತು ಮಲ್ತೆರೋ ತೆರಿಯೊಂದು ಬಿಡ್ತಾರೋ ಇಂಚ ತೆರಿಯೊನ್ನಲ ಸಹ ವಿಶೇಷತೆಯಾದೊಂದು ಗುರುತು ಮಲ್ಪನಂಚಿನ ಶಕ್ತಿಯಾದುಂಡು. ಇಂಚ ನಿಗಲ ಮಾತೆರೆಗಳ ಗುರುತು ಮಲ್ಪನ ಶಕ್ತಿ ಶ್ರೇಷ್ಠವಾಗಿ ನಾವು ಉಂಡು. ಎಡ್ಡ ವಿಷಯ ಈ ದಿನ ವಿಶೇಷವಾದ ಆಚರಣೆ ಮಲ್ಪರೆ ಬೈದರತ್ತೆ. ಈ ದಿನ ಆನಂದೋತ್ಸವ ಆಚರಣೆ ಮಲ್ಪನ ದಿನವಾದುಂಡು ಆದುಂಡತ್ತೆ. ಅತ್ತು ಈ ದಿನಲ ಮುರುಳಿನಿಕೇನುನ ದಿನವಾದುಂಡು ಕೇಂಡೆಲ್ಲ ಬೋಡುದಾನೆ. ಎಡ್ಡ ವಿಷಯ ಜನಕುಲು ಶಿವರಾತ್ರಿ ಪಂದುಲೆಪ್ಪಿರು ಅಂಡ ನಿಕ್ಲೆಗ್ ಇತ್ತೆ ಎಂಚಿನುಂಡು ರಾತ್ರಿ ಉಂಡೆ ನಿಕ್ಲೆಗ್ ರಾತ್ರಿ ಇಜ್ಜಂದೆತ್ತಂಡ ನನದಾದುಂಡು ಸಂಗಮೈಕ ಉಂಡೆ ಅಮೃತ ವೇಳೆ ಉಂಡೆ ನಿಕುಲಂತೂ ರಾತ್ರಿದು ಪಾರಾದು ಬೈದರತ್ತೆ. ಅತ್ತು ಒಂತೆ ರಾತ್ರಿ ನಲ್ಲ ಉಂಡು ಬೀಳ್ಕೊಡೆಗೆ ಪೋಣ್ತಾನೆ ಪೋವಾಂಡಲ ಪ್ರಕಾರದ ಅಂಧಕಾರ ಬರ್ಪುಂಡೆ ಅತ್ತು ಸಮಾಪ್ತಿಯಾದ ಬಿಡ್ತುಂಡು. ಅಮೃತ ವೇಳೆ ಸದಾ ವರದಾನದ ಸಮಯಾಪನಿರ್ದವರ ನಿಕ್ಲಿಗೆ ಪ್ರತಿದಿನಲ ಎಂಚಿನ ತಿಕ್ಕುಂಡು ವರದಾನ ತಿಕ್ಕುಂಡತ್ತೆ. ಆಯ್ನಿರ್ದವರ ಬಾಬಾ ರಾತ್ರಿಡು ಬರ್ಪಿರು ಅಂಡ ಎಂಕ್ಲಿಗೆ ಅಮೃತ ವೇಳೆ ಗೋಲ್ಡನ್ ಮಾರ್ನಿಂಗ್ ಆದು ಬಿಡ್ತುಂಡು ಡೈಮಂಡ್ ಮಾರ್ನಿಂಗ್ ಆದು ಬಿಡ್ತುಂಡು ಪಂದು ನಿಕುಲು ಪನ್ಪರು. ಆಯ್ನಿರ್ದವರ ಇಂಚಿನ ನಿಖಲ್ನ ವರದಾನಿ ಸ್ವರೂಪನು ತೂವೊಂದುಲ್ಲರ ಮಾಯೆ ನಿಖಲ್ನ ವರದಾನನು ಮರಪದು ಬುಡ್ಪುಜಿತಾನೆ ಮಾಯೆ ಬರ್ಪುಂಡೆ ಅಪಗಪಗ ಅಂತೂ ಬರ್ಪುಂಡತ್ತೆ. ಮಾಯೆ ಅಂತೂ ಅಂತಿಮ ಗಳಿಗೆ ಮುಟ್ಟಲ ಬರ್ಪುಂಡು ಮಣಿಪಂದೆ ಪೋಪುಜಿ ಅಂಡ ಮಾಯದ ಕರ್ತವ್ಯ ಬರ್ಪುನಾದುಂಡು. ಅಂಚೆನೆ ನಿಖಲ್ನ ಕರ್ತವ್ಯ ದೂರೊರ್ದು ಗಿಡಪುನಾದುಂಡು ಬರ್ರೆ ಬಲ್ಲಿದಾನೆ ಆವರಿಸದೆ ಬಿಡ್ತುಂಡ ಐದವರ ಬಲಿ ಪೌನಿ ಸರಿಯತ್ತು. ಆ ಸಮಯ ಐತೆ ಸಮಾಪ್ತಿಯಂಡು ಮಾಯೆ ಬರ್ಪುನವು ಬಕ್ಕ ನಿಕ್ಲಿನ ಗದ್ದವು ನಾವು ಐದವರ ನಿಕುಲು ಬಲಿಪುನವು ಇಂದೆಟ್ಟು ಸಮಯ ಅಂತೂ ವ್ಯರ್ಥವಾದ ಕಲೆಯದು ಪೋಂಡತ್ತೆ. ಅಂಡ ಶಾಂತಿದ ಸಾಧ ನೋಡ್ದು ನಿಕುಲು ದೂರೊರ್ದೆ ಇಂದು ಮಾಯೆಯಾದುಂಡು ಪನ್ಪುನೇನು ಗುರುತು ಮಲ್ಪೆರ ಸಾಧ್ಯ ಉಂಡು. ಇಂದೆಟ್ಲ ಸಹ ಸಮಯನು ವ್ಯರ್ಥ ಮಲ್ಪೊಡ್ಚಿ ಆ ತಂದೆ ಮಾಯಲ ಸಹ ಮೊಕಲು ಬರ್ರೆ ಅವಕಾಶನಂತೂ ಕೊರ್ಪೆರತ್ತೆ ಪನ್ಪುನೇನು ತೂಪುನಿರ್ದವರ ಐಕ್ ಬರ್ಪುನಲ ಅಭ್ಯಾಸ ಆದು ಬಿಡ್ಪುನು. ಇಂಚ ಒವ್ವಾಂಡಲ ಪ್ರಾಣಿಗೆ ಇಂಚಿನಾಂಡಲ ಕೊರ್ದು ನಿಕಲ್ನ ಇಲ್ಲದೊಳಗೆ ಬರ್ರೆ ಅವಕಾಶ ಕೊರಿಯರ್ಡ ಐದವರ ಅವು ಕೂಡ ಬರ್ಪುನಿರ್ದವರ ಬೇಜಾರಾದು ಗಿಡಪುನಲ ಸಹ ಐಕ್ ಬರ್ಪುನವು ಅಭ್ಯಾಸ ಆದು ಬಿಡ್ಪುನತ್ತೆ. ಅಂಚೆನೆ ಮಸ್ತ್ ಜೋಕುಲ್ಲ ಸಹ ನೀರು ಇಂಚಿನೇನು ಕೊರ್ದು ಉಪಚಾರ ಮಲ್ಪಿರಂದಿತ್ತಂಡ ಬಾಬಾ ಪನ್ಪೇರು ವಾ ಚಾ ನೀರನ್ನು ಕೊರ್ಪರು ಗೊತ್ತುಂಡತ್ತೆ. ಎಂಚಿನ ಮಲ್ಪಾಡು ಯಾನು ನಲ್ಲ ಪುರುಷಾರ್ಥಿ ಆದುಲ್ಲ ನಲ್ಲ ಸಂಪೂರ್ಣ ಆತಿಜಿ ಕಡೆಟ್ ಆಪೆ ಪನ್ಪುನ ಸಂಕಲ್ಪ ಚಾ ನೀರಾದುಂಡು. ಆಯ್ನೇರ್ದವರ ಚಾ ನೀರಂತೂ ಎರೆಗಾಂಡಲ ತಿಕ್ಕೊಂಡು ಪಂದು ಮಾಯೆ ತೂಕೊಂಡು ಎರೆಗಾಂಡಲ ಚಾ ನೀರನ್ನು ಕೊರ್ದು ಸತ್ಕಾರ ಮಲ್ತಂಡ ಆಕಲು ಪೋಪೆಡ್ತಾನೆ ಅತ್ತು ಕುಲ್ದು ಬಿಡ್ಪೋರು. ಇಂಚ ಏಪ ಎಂಚಿನಾಂಡಲ ಪರಿಸ್ಥಿತಿ ಬತ್ತಂಡ ಅಪಗ ದಯಗ್ ಎಂಚ ಒಂಜೊಂದು ಸರಿ ಅಂತೂ ಅದೇ ಆಪುಂಡು ನಲ್ಲ ಏರು ಪಾಸ ಆಪೆರು ಮಾತನಾಡ್ಕಾಯ್ತಲ್ಲ ಇಂಚಿನಾಂಡಲ ಉಪದೋಷ ಇತ್ತದೇ ಉಂಡು. ಇಂಚ ತೆರಿಯನ್ನವು ಮಾಯೆಗೆ ಸತ್ಕಾರ ಮಲ್ಪನಾದುಂಡು ಒಂತೆ ಖಾರ ಚೀಪೆನ ತಿನ್ಪದು ಬಿಟ್ಪರು ಅಂಚೆನೆ ಐದು ಬೊಕ್ಕ ಇಂಚಿನ ಮಲ್ಪರು ಐದವರ ಮಾಯರ್ದು ತೊಂದರೆ ಅದು ಬೇಜಾರು ಆಪ್ನಿರ್ದವರ ಬಾಬಾ ಈರೆ ಗಿಡಪುಲೆ ಬಂದು ಪನ್ಪರು ಬರ್ರೆಗೆ ನಿಕುಲೆ ಅವಕಾಶ ಕೊಡ್ತಾರೆ. ಆಯ್ನಿರ್ದವರ ಬಾಬಾ ದಯಗ್ ಗಿಡ ಕೊಡು ನಿಕುಲು ದಯಗ್ ಲೆತ್ತರು ಮಾಯಲ ಪದೇ ಪದೇ ದಯಗ್ ಬರ್ಪುನು ಪ್ರತಿಯೊಂದು ಸಮಯಡು ಪ್ರತಿಯೊಂದು ಕರ್ಮವನ್ನು ಮಲ್ತೊಂದು ತ್ರಿಕಾಲದರ್ಶಿ ಸ್ಥಿತಿತ ಸೀಟು ಆಸೀನಾದು ಪೂಜಾರು ಅತ್ತನ ಸ್ಥಿತಾ ಪೂಜಾರು ತ್ರಿಕಾಲದರ್ಶಿ ಪಂಡ ಭೂತ ವರ್ತಮಾನ ಭವಿಷ್ಯತ್ತನ್ನು ತೆರಿಯುನಕುಲು ಆಯ್ನಿರ್ದವರ ದಯಗ್ ಎಂಚಿನ ಬಂದು ಪ್ರಶ್ನೆ ಮಲ್ಪೊಡು ಇಜ್ಜಿ ತ್ರಿಕಾಲದರ್ಶಿ ಆಪನ ಕಾರಣ ದುಂಬೆ ಈ ಸಮಸ್ಯೆ ಪರಿಸ್ಥಿತಿ ಅಂತೂ ಬರ್ಪುಂಡು ಆಪುಂಡು ಪನ್ಪುನವು ತೆರಿಯೊಂದು ಬಿಡ್ಪೇರು ಸ್ವಯಂ ತಮ್ಮ ನಿಖಲ ಮೂಲಕವಾಡು ಬೇತಕ್ಲ ಮೂಲಕವಾಡು ಮಾಯೆ ಮೂಲಕವಾಡು ಅತ್ತಂಡ ಮಾಯದ ಮೂಲಕವಾಡು ಪ್ರಕೃತಿದ ಮೂಲಕವಾಡು ಮಾತಾ ಪ್ರಕಾರ ಹೊಡೆದು ಪರಿಸ್ಥಿತಿ ಅಂತೂ ಬರ್ಪುಂಡು ಬರ್ರೆ ಉಂಡು ನಲ್ಲ ಅಂಡ ಸ್ವಾಸ್ಥಿತಿ ಶಕ್ತಿಶಾಲಿಯಾದಿತ್ತಂಡ ಪರಿಸ್ಥಿತಿ ಆಯ್ತ ಎದುರ್ಡು ಎಂಚಿನಲ್ಲ ಮಲ್ಪೆರೆ ಸಾಧ್ಯ ಪರಿಸ್ಥಿತಿ ಮಲ್ಲನೋ ಅತ್ತು ಸ್ವಾಸ್ಥಿತಿ ಮಲ್ಲನೋ
ಓ ಮಲ್ಲಾದುಂಡು ಒಂಜೊಂದು ಸಾರಿ ಸ್ವಸ್ಥಿತಿ ಮಲ್ಲಾದುಪ್ಪುಂಡೆ ಅಂಚನೆ ಒಂಜೊಂದು ಸಾರಿ ಪರಿಸ್ಥಿತಿ ಮಲ್ಲಾದುಪ್ಪುಂಡೆ ಅತ್ತಂಡ ಅಪಗ ಆದು ಬಿಡ್ಪುಂಡು ಐನೇರ್ದವ್ರ ಇಂದೆರ್ದು ಪಾರಾಯರ ಸಾಧನವು ದಾದಾದುಂಡು ಪಂಡಿತ್ತಂಡ ಒಂಜನೆ ಅದು ಆದಿ ಮಧ್ಯ ಅಂತ್ಯ ಮೂಜಿ ಕಾಲನ್ನು ಪರಿಶೀಲನೆ ಮಂತೊಂದು ಐದು ಬೊಕ್ಕ ಎಂಚಿನ ಆಂಡಲ ಮಲ್ಪುಲೆ ಕೇವಲ ವರ್ತಮಾನವನ್ನು ತೂಯೆರಡ ಒಂಜೊಂದು ಸಾರಿ ಪರಿಸ್ಥಿತಿ ಮಲ್ಲಾದು ಬಿಡ್ಪುಂಡು ಒಂಜೊಂದು ಸಾರಿ ಸ್ವಾಸ್ಥಿತಿ ಮಲ್ಲಾದು ಬಿಡ್ಪುಂಡು ಪ್ರಪಂಚದ ಜನಕುಲ ಸಹ ಸುರುಕು ವಿಚಾರ ಮಲ್ಪುಲೆ ಐದು ಬೊಕ್ಕ ಕಾರ್ಯವನ್ನು ಮಲ್ತೆರಂತ ಪನ್ಪೇರು ಇಜ್ಜಂದೆತ್ತನ ಎಂಚಿನ ವಿಚಾರ ಮಲ್ತದು ಮಲ್ಪುಜರೋ ಐದವರ ವಿಚಾರ ಮಲ್ಪುನ ಪಶ್ಚಾತ್ತಾಪದ ರೂಪವಾದು ಬಿಡ್ಪುಂಡು ಇಂಚ ಮಲ್ಪೆರಬಲ್ಲಿತ್ತಂಡು ಅಂಚ ಮಲ್ಪೋಡಿತ್ತಂಡು ಇಂಚಿನ ಕಾರ್ಯ ಮುಗಿದು ಬೊಕ್ಕ ವಿಚಾರ ಮಲ್ಪುನ ಪಶ್ಚಾತ್ತಾಪದ ರೂಪವಾದು ಬದಲಾವದು ಬಿಡ್ಪುಂಡು ಅಂಚನೆ ದುಂಬೆ ವಿಚಾರ ಮಲ್ಪನವು ಜ್ಞಾನಿ ಆತ್ಮದ ಗುಣವಾದುಂಡು ದ್ವಾಪರ ಕಲಿಯುಗೋಡ ಅಂತೂ ಮಸ್ತ್ ಪ್ರಕಾರದ ಪಶ್ಚಾತ್ತಾಪವನ್ನೇ ಮಲ್ತೊಂದು ಬೈದಿರತ್ತೆ ಆಂಡೈತೆ ಸಂಗಮೆಗೊಟ್ಟು ಪಶ್ಚಾತ್ತಾಪ ಮಲ್ಪನವ ಅರ್ಥಾತ್ ಜ್ಞಾನಿ ಆತ್ಮತ್ ನಿಕ್ಲೆನ ಎಂಚಿನಕ್ಲೇನಾದು ಮಲ್ಪೋಡು ಪಂದು ನಿಕ್ಲೆಗ್ಲ ಮನಸ್ಸುಡು ಒಂಜಿ ಸೆಕೆಂಡ್ ಸಹ ಪಶ್ಚಾತ್ತಾಪ ಇರಬಲ್ಲಿ ಇಂಚ ಈ ಡೈಮಂಡ್ ಜುಬಿಲಿಡ್ ವಿಶೇಷವಾದ ಎಂಚಿನ ಗಮನನು ದೀವನರಂದಿತ್ತಂಡ ಇಡೀ ದಿನೊಟ್ಟು ವಿಶೇಷವಾದ ರಡ್ಡು ಖಜಾನೆಲು ಒಂಜಿ ಸಮಯ ಅಂಚನೆ ನನಂಜಿ ಸಂಕಲ್ಪ ಈ ರಡ್ಡು ಖಜಾನೆದ ಮಿತ್ತು ಗಮನ ನಿಕ್ಕೊರ್ಲೆ ಖಜಾನೆಲಂತೂ ಮಸ್ತುಂಡು ಆಂಡ ವಿಶೇಷವಾದ ಈ ರಡ್ಡು ಖಜಾನೆದ ಮಿತ್ತು ಗಮನ ಕೊರ್ಲೆ ಪ್ರತಿದಿನಲ ಸಂಕಲ್ಪ ಶ್ರೇಷ್ಠ ಅಂಚನೆ ಶುಭವಾಯಿನವು ಮಲ್ಪುಲೆ ಏತಿ ಜಮಾ ಮಲ್ತೊಂಡೆ ದೇಪಂಡ ಪೂರ್ತಿ ಕಲ್ಪದ ಸಲುವಾದ ಜಮಾ ಮಲ್ತೊನ್ನ ಬ್ಯಾಂಕ್ ಸಹ ಇತ್ತೆ ಓಪನ್ ಆವೊಂದುಂಡು ಸತ್ಯಗೊಟ್ಟು ಈ ಶೇಖರಣದ ಬ್ಯಾಂಕ್ ಮುಚ್ಚಿದು ಪೋಪುಂಡು ಈ ಬ್ಯಾಂಕ್ ಉಪ್ಪುಜಿ ಅಂಚನೆ ಬೇತೆ ಬ್ಯಾಂಕುಲ್ಲ ಉಪ್ಪುಜಿ ಅಲ್ಪ ಏತ್ ಕಾಸು ನಿಖಲ್ನ ಕೈತಲ್ಲ ಉಪ್ಪುಂಡು ಪಂದಿತ್ತಂಡ ಏರೆಡ್ಲ ಎಂಚಿನ ಆಂಡಲ ದೇತೊನ್ನ ಅವಶ್ಯಕತೆ ಉಪ್ಪುಜಿ ಬ್ಯಾಂಕ್ಡ್ ದ್ಯಾಗ್ ದೀಪರ್ ಒಂಜನೆದೆ ಅದು ಸುರಕ್ಷಿತ ಸಲುವಾದು ಅಂಚನೆ ನನೊಂಜಿ ಬಡ್ಡಿ ತಿಕ್ಕುನೇರ್ದವರ ಮಸ್ತ್ ಜನಕ್ಕಲು ಮಸ್ತ್ ಬುದ್ಧಿವಂತರು ಉಪ್ಪಿರು ಅಕಲ್ನ ಜೀವನ ನಿರ್ವಹಣೆ ಬಡ್ಡಿ ಇರದೆ ನಡತೊಂದುಪ್ಪುನು ಅಂಚನೆ ಈ ಸಮಯದಂತೂ ಒಂಜಿ ವೇಳೆ ಅಂಚಿನ ಚತುರರಿತ್ತೆರಡ ಎಡ್ಡೆವು ಜಮಾ ಮಲ್ತೊನು ಇರತ್ತೆ ಆಂಡ ಬಡ್ಡಿನ ಆ ಕಾರ್ಯದ ಸಲುವಾದ ಉಪಯೋಗ ಮಲ್ಪೇರು ಪನ್ಪುನೇನು ತೂವಡಾಪುಂಡು ಸತ್ಯಗೊಟ್ಟು ಈ ಬ್ಯಾಂಕ್ ಉಪ್ಪುಜಿ ಆತ್ಮಿಕ ಖಜಾನೆಯನ್ನು ಸಂಗ್ರಹ ಮಲ್ತೊನ್ನ ಬ್ಯಾಂಕ್ಲ ಉಪ್ಪುಜಿ ರಡ್ಡು ಬ್ಯಾಂಕುಲ್ಲ ಉಪ್ಪುಜಿ ಈ ಸಮಯಡು ಒಂಜೆಕ್ ಪದಮದಾತು ಮಲ್ತೊನ್ನ ಸಲುವಾದ ಬ್ಯಾಂಕ್ ಉಂಡು ಆಂಡ ಒಂಜಿ ಜಮಾ ಮಲ್ತೊಂಡ ಅಪಗ ಪದಮ ತಿಕ್ಕೊಂಡು ಮಣಿಪಂದೆ ದಿಕ್ಕುಜಿ ಪೊಕ್ಕಡೆ ದಿಕ್ಕುಜಿ ಲೆಕ್ಕ ಉಂಡು ಐನಿಡ್ದವರ ಡೈಮಂಡ್ ಜುಬ್ಲಿಡ್ ಅಪ್ಪಟ ವಜ್ರಾವಡೆ ಅಪ್ಪುಂಡು ಪನ್ಪುನಂತೂ ಪಕ್ಕ ನಿರ್ಧಾರ ಉಂಡತ್ತೆ ಅತ್ತು ಆಯರ ಸಾಧ್ಯ ಆಪುಂಡೋ ಇಜ್ಜೋ ಪನ್ಪುನ ಸಂಕಲ್ಪ ಪಂಡಲ ಬರ್ಪುಂಡು ಈ ಸಂಕಲ್ಪ ಬರ್ಪು ಜೊತೆ ಎಂಚಿನ ಅಂಡಲ ತ್ಯಾಗ ಮಲ್ಪೋಡ ಆಪುಂಡು ತಪಸ್ಸು ಮಲ್ಪೋಡ ಅಂಡಲ ನಿರಾಭಿಮಾನಿ ಆವಡ ಆಪುಂಡು ಆವಡ ಅಂಡಲ ಎಂಚಿನ ಆದು ಬುಡ್ನಲ ಸತ್ಯವಾಯಿನ ವಜ್ರಾವಡು ಈ ನಿಶ್ಚಯ ಉಂಡೆ ಪನ್ಲೆ ಅಂದು ಬಾಬಾ ಪಂದು ಪನ್ಪುಂದಾನೆ ಮಸ್ತ್ ಸಹಜ ಆತುಂಡು ಅಂಡ ಪನ್ಲೆಕನೆ ಆಪುನೆಟ್ಟು ಗಮನ ಕೊರಡಾಪುಂಡು ಸುರುಸುರುತ ತ್ಯಾಗ ಇತ್ಯದ ಸಮಯದ ಈ ಯಾನು ಪನ್ಪುನ ಶಬ್ದವಾದುಂಡು ಮಸ್ತ್ ಪರತ್ ಶಬ್ದ ಆದಿತ್ತುಂಡಲ ಇತ್ಯದ ಸಮಯದ ಈ ಯಾನು ಪನ್ಪುನ ಶಬ್ದ ಮಸ್ತ್ ರಾಯಲ್ ರೂಪದ ಅದು ಬುರ್ತುಂಡು ಈ ಯಾನು ಪನ್ಪುನ ಶಬ್ದ ಸಮಾಪ್ತಿಯಾದ ಭಾಷೆಡ್ಲ ಸಹ ಬಾಬಾ ಪನ್ಪುನ ಶಬ್ದ ಬತ್ತುದು ಬಿಡದೆ ಪನ್ಪುನೆಟ್ಟು ತೂಲೆ ಸಾಧಾರಣ ಪಾತ್ರ ಆದುಂಡು ಯಾನು ಯೋಗ್ಯ ಆದುಲ್ಲೆತ್ತೆ ಯೋಗ್ಯ ಆದು ಪುನೇರ್ದವರ ಸೌಕರ್ಯ ತುಂಡ ಸೇವೆ ಅವೇ ಪ್ರಮಾಣೋಡು ತಿಕ್ಕೊಂಡು ಯಾನು ಯೋಗ್ಯ ಆದುಲ್ಲೆ ಯಾನು ಮಲ್ಪುವೆ ಪನ್ಪುನವು ಸರಿ ಇದ್ದಾನೆ ಮಲ್ಪುನಂತು ಮಲ್ತೊಂದುಲ್ಲರತ್ತೆ ಅಂಚಾಂದು ಮಲ್ಪುನಂತು ಮಲ್ಪುವೆ ಪಂಡು ದ್ಯಾಗ್ ಮಲ್ಪೆರಬಲ್ಲಿ ಪಂಡ್ರಬಲ್ಲಿ ಯಾನು ತಪ್ಪಾದುಲ್ಲೆ ಯಾನು ಸರಿಯಾದುಲ್ಲೆ ಯಾನು ಮಲ್ಪುವೆ ಪನ್ಪುನವು ಪನ್ಪುನೆಟ್ಟು ಬತ್ತದು ಬಿಟ್ಕೊಂಡತ್ತೆ ನಿಕ್ಲು ಮಲ್ಪುಜರತ್ತೆ ಬಾಬಾ ಮಲ್ಪೇರೆ ಆ ಬಾಬಾ ಕರಾವನಾರ್ ಆದುಲ್ಲೇರು ಆಂಡ ಕರಾನ್ ನಿಕ್ಲು ಆದುಲ್ಲರತ್ತೆ ಅಂಚಾಂದು ಯಾನು ಪನ್ಪುನವು ದ್ಯಾಗ್ ತಪ್ಪಾಪುಂಡು ಸಾಮಾನ್ಯವಾದ ಯಾನ್ ಪನ್ಪುನ ಶಬ್ದವನ್ನು ಪ್ರಯೋಗ ಮಲ್ಪುನಗ ವಾಸ್ತವವಾದ ಯಾನ್ ಪನ್ಪುನ ಶಬ್ದ ಏರಿಗೆ ಅನ್ವಯ ಆಪುಂಡು ಆತ್ಮಗೋ ಅತ್ತು ಶರೀರಗೋ ಯಾನು ಏರಾದುಲ್ಲೆ ಆತ್ಮ ಆದುಲ್ಲೆತ್ತೆ ಶರೀರ ಅಂತೂ ಹತ್ತುದಾನೆ ಐನೇರ್ದವರ ದೇಹಿ ಅಭಿಮಾನಿಯಾದ ಯಾನು ಆತ್ಮ ಆದುಲ್ಲೆ ಪನ್ಪುನ ಸ್ಮೃತಿರ್ದು ಯಾನು ಪನ್ಪುನ ಶಬ್ದನು ಉಪಯೋಗ ಮಲ್ತರಡವು ಸರಿಯಾದುಂಡು ಆಂಡ ಯಾನು ಈ ಪನ್ಪುನ ಶಬ್ದನು ದೇಹ ಅಭಿಮಾನದ ರೂಪಡು ಒಂಜಿ ವೇಳೆ ಉಪಯೋಗ ಮಲ್ತರಡ ತಪ್ಪಾಪುಂಡು ಇಡೀ ದಿನೋಟು ಈ ಯಾನು ಪನ್ಪುನ ಶಬ್ದ ಮಸ್ತ್ ಉಪಯೋಗಡು ಬರ್ಪುಂಡು ಅಂಚನೆ ಬರೋಡಾಪುಂಡು ಐನೇರ್ದವರ ಇಂಚಿನ ಅಭ್ಯಾಸ ಮಲ್ಪೋಟು ಪಂದಿತ್ತಂಡು ಏಪ ಯಾನು ಪನ್ಪುನ ಶಬ್ದನು ಪನ್ಪುರ ಅಪಗ ಯಾನು ಏರಾದುಲ್ಲೆ ಪಂಡ ವಾಸ್ತವಾದ ಯಾನು ಆತ್ಮ ಅದೇ ಉಲ್ಲೆ ಪನ್ಪುನೇನು ಶರೀರೋಗ್ಯ ಪಾಂಡಲ ಯಾನು ಪಂದು ಪನ್ಪರ್ದಾನೆ
ಎನ್ನವ ಪಂದು ಪನ್ಪರೆ ಇಂಚ ಯಾನು ಪನ್ಪುನ ಶಬ್ದನು ಒಂಚು ವೇಳೆ ಆತ್ಮಾಭಿಮಾನಿಯಾದ ಪಂಡರಡ ಆತ್ಮಗೂ ಬಾಬಾ ಸ್ವತವಾದ ನೆನಪುಪ್ಪೇರು ಪನ್ಪುನ ಅವಶ್ಯಕತೆಲ ಬರ್ಪುಜಿ ಯಾನ ಆತ್ಮ ಅದೇ ಉಲ್ಲೆ ಪನ್ಪುನ ಅಭ್ಯಾಸ ಮಲ್ತೊಂದು ಬಿಡ್ಲೆ ಎಂಚಿನ ಅಭ್ಯಾಸವಾದ ಬುಟ್ಟೊಂದು ಪಂದಿತ್ತಂದು ಯಾನು ಪನ್ಪುನ ಶಬ್ದನು ಪನ್ನಗ ನಿಖಿಲ್ನ ನಾಮ ರೂಪ ಸ್ಮೃತಿ ಇಟ್ಟು ಸ್ವಾಭಾವಿಕವಾದ ಬರ್ಪುಂಡತ್ತೆ ಯಾನ್ ಏರು ಅದುಲ್ಲೆ ಯಾನ್ ಇಂಚಿನ ಅದುಲ್ಲ ಎಂಚೊಳ್ಳೆ ತಪ್ಪು ಅಭ್ಯಾಸವಾದ ಬಿಡ್ತುನು ಅಂಚನೆ ಸ್ವಾಭಾವಿಕವಾದ ಬಿಡ್ತುನು ವಿಚಾರ ಮಲ್ಪೋಡ ಅಪುಜಿ ಇಂಚ ಎಂಚಿನ ತಪ್ಪು ಭಾವರ್ದು ಯಾನು ಪನ್ಪುನ ಶಬ್ದನು ಉಪಯೋಗ ಮಲ್ಪರೋ ಇಂದೆತ ಪರಿಣಾಮವಾದ ಅಧಿಕ ಶ್ರಮ ಮಲ್ಪೊಡಾಪುನು ಅಂಚನೆ ಪ್ರಾಪ್ತಿ ಕಡಿಮೆ ಆದಪ್ಪುನು ಇಂಚ ಜೋಕುಲು ಪನ್ಪೇರು ಯಾನಂತೂ ಮಸ್ತ್ ಸೇವೆ ಮಲ್ಪೆ ಮಸ್ತ್ ಪರಿಶ್ರಮ ಮಲ್ಪೆ ಆಂಡ ಆತು ಪ್ರಾಪ್ತಿಯಾದುಪ್ಪುಜಿ ಇಂದೆತ ಕಾರಣದಾನೆ ವರದಾನಲ ಮಾತೆರೆಗಳ ಒಂಜೆ ಉಂಡೋ ಅತ್ತು ಬೇತೆ ಬೇತೆ ಉಂಡೋ ಅಜ್ಪ ವರ್ಷದ ಜೋಕ್ಲೆಗಳ ಆತನ ಒಂಜಿ ತಿಂಗೊಲ್ದ ಬಾಲೆಗಳ ಒಂಜೆ ವರದಾನ ಉಂಡು ಖಜಾನೆ ಮಾತೆರೆಗಳ ಒಂಜೆ ಸಮಾನವಾದ ಉಂಡು ದಿನಚರಿ ಮರ್ಯಾದೆಲು ಮಾತೆರೆಗಳ ಒಂಜೇ ಸಮಾನ ಉಂಡು ಬೇತೆ ಬೇತೆ ಅಂತೂ ಇಜ್ಜಿತಾನೆ ವಿದೇಶದಕ್ಲಿಗೆ ಮರ್ಯಾದೆಲು ಪ್ರತ್ಯೇಕವಾದನೆ ಉಂಡ ಇಜ್ಜಿತಾನೆ ಅಂಚನೆ ಭಾರತದಕ್ಲೆ ಪ್ರತ್ಯೇಕವಾಯಿನ ಮರ್ಯಾದೆಲ್ದಾನೆ ಇಜ್ಜಿ ಒಂತ್ಯಂತ್ಯ ವ್ಯತ್ಯಾಸ ಉಂಡೆ ಹೆಜ್ಜೆ ಇಂಚ ಮಾತಲ ಒಂಜೆ ಉಪ್ಪನಗ ಊರಿಯಾಗ ಸಫಲತೆ ತಿಕ್ಕೊಂಡು ನನ್ನವರೆಗೂ ಕಡಿಮೆ ಸಫಲತೆ ತಿಕ್ಕೊಂಡು ದಯಗ ಕಾರಣದಾನೆ ಬಾಬಾ ಕಡಿಮೆ ಸಹಾಯ ಮಲ್ಪೇರು ಕೊರ್ಪೇರ್ದಾನೆ ಒರಿಯವರಿಗೆ ಜಾಸ್ತಿ ಕೊರ್ಪೇರು ಒರಿಯವರಿಗೆ ಕಡಿಮೆ ಕೊರ್ಪೇರು ಇಂಚ ಮಲ್ಪೇರ್ದಾನೆ ಹೆಜ್ಜೆ ಅಂಚ ಅಂದು ದಯಗ ಹಾಪುಂಡು ಹಿಂದೆ ಅರ್ಥದಾದನ್ನು ಬಂದಿತ್ತಂಡ ನಿಖಿಲ್ನೇ ತಪ್ಪುಂಡು ಪನ್ಪುನ ಅಭಿಮಾನ ಬತ್ತು ಬಿಡ್ಪುನು ದೇಹ ಅಭಿಮಾನ ಅತ್ತಂಡ ಏರು ಸಾತಿ ಉಳ್ಳೇರು ಆಕಳಿಗೆ ದಿಕ್ಕುನ ಸಫಲತೆ ಅಂತ ಓದೋರ ಅಸೂಯೆಲ್ಲ ಬತ್ತು ಬಿಡ್ಪುನು ಆ ಅಸೂಯದ ಕಾರಣ ಇಂಚಿನ ಮನಪೂರ್ವಕವಾದ ಸೇವೆ ಮಲ್ಪಡೋ ಐನು ಬುದ್ಧಿ ಇರ್ದು ಮಲ್ಪೇರು ಆಂಡ ಮನಸ್ಸು ಇದು ಮಲ್ಪುಜೇರು ಅಂತ ಕರುಣವ್ರದ್ದು ಸೇವೆ ಮಲ್ಪರೆಗೆ ಫಲ ತಿಕ್ಕೊಂಡು ಮಸ್ತ್ ಸರಿ ಜೋಕುಲು ಬುದ್ಧಿನ ಉಪಯೋಗ ಮಲ್ಪೇರು ಆಂಡ ಮನಸ್ಸು ಅಂಚನೆ ಬುದ್ಧಿ ರಡ್ಡೆಲ್ಲ ಉಪಯೋಗ ಮಲ್ತೊಂದು ಸೇವೆ ಮಲ್ಪುಜೇರು ಬುದ್ಧಿ ತಿಕ್ಕುದುಂಡು ಐನು ಕಾರ್ಯಡು ಉಪಯೋಗ ಮಲ್ಪನವು ಎಡ್ಡೆ ಆದುಂಡು ಆಂಡ ಕೇವಲ ಬುದ್ಧಿನತ್ತು ಏರು ಮನಸ್ಸರ್ದು ಸೇವೆ ಮಲ್ಪೇರು ಅಕ್ಲಿಗೆ ಬಾಬನ ನೆನಪು ಸಹ ಮನಸ್ಸು ಡುಪ್ಪುಂಡು ಏರು ಕೇವಲ ಬುದ್ಧಿರ್ದು ಸೇವೆ ಮಲ್ಪೇರು ಅಕ್ಲಿಗೆ ಒಂತೆ ಸಮಯ ಬುದ್ಧಿರು ನೆನಪು ಉಪ್ಪುಂಡು ಅಂದು ಬಾಬನೆ ಮಲ್ಪವನಾರಾದುಲ್ಲೇರು ಪಂದು ನೆನಪು ಉಪ್ಪುನ ಅಂಡ ಒಂತೆ ಸಮಯ ಐದು ಬೊಕ್ಕ ಅವೇ ತನ್ನ ಬತು ಬಿಡ್ಪುಂಡು ಐನಿರ್ದವರ ಬುದ್ಧಿ ಅಂಚೆನೆ ಮನಸ್ಸು ಒಂದು ರಡ್ಡುಲ ಬ್ಯಾಲೆನ್ಸ್ ದೀವನ್ಲೆ ಇಂಚ ಡೈಮಂಡ್ ಜುಬ್ಲಿಡ್ ಎಂಚಿನ ಮಲ್ಪೊಡು ಪನ್ಪುನೆಟ್ನು ತೆರಿಪದೇರು ವಿಶೇಷವಾದ ಉಳಿತಾಯದ ಖಾತೆನು ಜಮಾ ಮಲ್ತೊನ್ಲೆ ಇಡೀ ದಿನೊಟ್ಟು ಎನರ್ದು ವಾ ಅಂಚಿನ ತಪ್ಪು ಆತಿಜಿ ಏರೆಗಳ ದುಃಖನು ಕೊಡ್ತಿಜಿ ಏರ್ನೊಟ್ಟಿಗೆಲ್ಲ ಎಂಚಿನ ಘರ್ಷಣೆ ಆತಿಜಿ ಪಂಡ ಕಲೆ ಹೊಂದಿಜರು ಪನ್ಪುನೆಟ್ಟೆ ತೃಪ್ತ ಆದು ಬಿಡೊಚ್ಚಿ ಇಂದು ದಾನೆ ಎಡ್ಡೇನು ಮಲ್ತರತ್ತೆ ಕಲೆ ಹೊಂದಿಜರು ಪನ್ಪುಂದಾನೆ ಎಡ್ಡೆ ಅಂಡ ಜಮಾ ಮಲ್ತೊಂಡರ್ದಾನೆ ಸೇವೆಲ್ಲ ಮಲ್ತರು ಸೇವೆಡು ನಿಖಿಲ್ನ ಆತ್ಮೀಯತೆ ಹಿಡ್ದು ಸೇವೆಡು ಸಫಲತೆಯನ್ನು ಪ್ರಾಪ್ತಿ ಮಲ್ತೊಂಡರ ಅತ್ತಂಡ ಸಫಲತೆ ಜಮಾ ಮಲ್ತೊಂಡರ ಸೇವೆಡು ಸಮಯನು ವಿನಿಯೋಗ ಮಲ್ತಾರ ಪನ್ಪುಂದಾನೆ ಎಡ್ಡೆನೆ ಮಲ್ತಾರು ಆಂಡ ಸೇವೆನು ವಾ ವಿಧಿರ್ದು ಮಲ್ತಾರು ಮಸ್ತ್ ಜನ ಎಂಚಿನ ಪನ್ಪೇರುಂದಿತ್ತಂಡ ಯಾನಂತೂ ಇಡೀ ದಿನೊಟ್ಟು ಸೇವೆಡು ಏತು ಬಿಜಿ ಆದುಪ್ಪೇ ಪಂದು ಎನ್ನ ಬಗ್ಗೆ ಧ್ಯಾನನೇ ಉಪ್ಪುಜಿ ಬಿಜಿ ಆದುಪ್ಪುಂದಾನೆ ಮಸ್ತ್ ಎಡ್ಡೆ ಆದುಂಡ ಸೇವೆದ ಪ್ರತ್ಯಕ್ಷ ಫಲ ಜಮಾ ಅಂಡೆ ಅತ್ತು ಕೇವಲ ಪರಿಶ್ರಮ ಮಲ್ತಂಡಲ ಸೇವೆಡು ಎಣ್ಮ ಗಂಟೆದ ಸಮಯನು ವಿನಿಯೋಗ ಮಲ್ತಾರ ಅಂಡೆ ಎಣ್ಮ ಗಂಟೆಲ ಸೇವೆಯ ಜಮಾ ಅಂಡೆ ಸಮಯ ಜಮಾ ಅಂಡೆ ಅತ್ತು ಅರ್ಧದಾತು ಜಮಾ ಅದು ನನ್ನ ಅರ್ಧದಾತು ಓಡಾಟದು ಯೋಚನೆಡು ಕಳೆದುಕೊಂಡು ಶ್ರೇಷ್ಠ ಸಂಕಲ್ಪ ಶುಭ ಭಾವನೆ ಶುಭ ಕಾಮನೆ ಇರ್ದು ಜಮಾ ಹಾಕೊಂಡು ಇಂಚ ಇಡೀ ದಿನೊಟ್ಟು ಜಮಾದ ಖಾತೆಡು ಬರೆದಿಲ್ಲ ಏಪ ಖಾತೆ ಮಲ್ಲ ಒಂದು ಪೋಪುಂಡು ಆಪಾಗ ಸ್ವತವಾದೆ ಡೈಮಂಡ್ ಆದೆ ಕೊಡ್ಪಾರು ನಲ್ಲ ನಿಖಿಲ್ನ ಸಮಯ ಅಂಚೆನೆ ಸಂಕಲ್ಪಗಳು ಎಡ್ಡೆಡ್ಲ ಸೇರುಜಿ ಹಾಲುಡ್ಲ ಸೇರುಜಿ ಹಾಲುಡು ಜಮಾ ಅಪ್ಪುಜಿ ಪನ್ಪುಣ್ಯದವರ ಪಾರಾದು ಬಿಡ್ತಾರೆ ಅಂಡ ಎಡ್ಡೆಡು ಜಮಾ ಆಂಡುತ್ತಾನೆ ತೆರಿಂಡೆ ಸಮಯನು ಸಂಕಲ್ಪನು ಉಳಿತಾಯ ಮಲ್ಪಲೆ ಇತ್ತೆ ಏತು ಆ ಉಳಿತಾಯ ಮಲ್ಪರೋ ಜಮಾ ಮಲ್ಪರೋ ಇಡೀ ಕಲ್ಪಲ ಆಯ್ತ ಅನುಸಾರವಾದೆ ರಾಜ್ಯಭಾರವನ್ನು ಮಲ್ಪರು ಅಂಚನೆ ಪೂಜ್ಯರ್ಲಾಪರು ದ್ವಾಪರ ಯುಗೋರ್ದಾನೆ ನಿಕುಲು ಸಾಕಾರ ರೂಪಡು ಕ್ಷೀಣಿಸುನ ಕಡಿಮೆ ಅಪ್ಪನ ಕಲೆಟ್ಟು ಬರ್ಪರು ಅನ್ನ ನಿಕುಲು ಜಮಾ ಮಲ್ತೊಂದು ಪುನ ಖಾತೆ ನಿಕುಲ್ನ ಜಡ ಚಿತ್ರದ ಪೂಜೆ ಮಲ್ಪೋಡು ಇಂಚ ಮಾತೆಲ್ಲ ಇನ್ನೇನು ಬರೆದಿ ಎರಡ ವ್ಯರ್ಥ ಅತ್ತಂಡ ಸಾಧಾರಣ ಸಮಯ ಏತು ವ್ಯತೀತವಾದ ಪುಂಡು ಪನ್ಪುನವು ಗೊತ್ತಾದು ಬಿಡ್ಪುಂಡು
ಸಾಧಾರಣ ಸಂಕಲ್ಪಲು ಏತ್ ಉತ್ಪನ್ನ ಆದುಪ್ಪುಂಡು ಅಂಡ ಒಂಜಿ ಗಮನದಿ ಒಲ್ಲೆ ಒಂಜಿ ವೇಳೆ ಈ ದಿನ ನಿಖಲ್ನ ಜಮಾದ ಖಾತೆ ಮಸ್ತ್ ಕಡಿಮೆ ಅಂಡ ಕಡಿಮೆಯ ನೆಂತೂಲೆ ವ್ಯಾಕುಲರಂತೂ ಆದುಬಿಟ್ಪೆರತ್ತೆ ಆಪರ ವ್ಯಾಕುಲ ಅವರ್ಚಿ ಐಕ್ ಬದಲಾದ ಎಂಚಿನ ತೆರಿಯೋಡು ಬಂದಿತ್ತಂಡ ಜಮಾ ಮಲ್ತೊಂಡೆಗ್ ಎಂಕ್ಲೆಗ್ ನಲ್ಲ ಅವಕಾಶ ಉಂಡು ಬಂದು ಇಂಚ ನಿಖಿಲಿನ ಅಕ್ಕರೆ ಉತ್ಸವಡು ಕನಲ್ಲೆ ನಿಖಿಲ್ನೊಟ್ಟಿಗೆ ನಿಖಿಲು ಅರ್ಧ ದೆತೊನ್ಲೆ ಬೇತಕ್ಲನೊಟ್ಟಿಗೆ ಸ್ಪರ್ಧೆ ಮಲ್ಪೊಡ್ಚಿ ಈ ದಿನ ಒಂಜಿ ವೇಳೆ 8 ಗಂಟೆ ಜಮಾ ಅಂಡು ಎಲ್ಲೆ 10 ಗಂಟೆ ಜಮಾ ಮಲ್ತೊನ್ಲೆ ವ್ಯಾಕುಲ వచ్చి ದೇಪಂಡ ಜಮಾ ಮಲ್ತೊಲ್ನ ಸಲುವಾಗಿ ಇತ್ತೆಲ ನಲ್ಲ ಸಮಯ ಉಂಡು ನಲ್ಲ ಟೂ ಲೇಟ್ ವೇಳೆ ಪಂಡ ಬೋರ್ಡು ಪಾರ್ದಿಜಿ ಅಂತಿಮ ಫಲಿತಾಂಶದ ಸಮಯಲ ನಲ್ಲ ಪ್ರಕಟ ಆತಿಜಿ ಎಂಚ ಲೌಕಿಕಡು ಪರೀಕ್ಷೆದ ದಿನಾಂಕ ಗೊತ್ತು ಮಲ್ತೆರಡ ಎಡ್ಡ ಪುರುಷಾರ್ಥಿ ವ್ಯಾಕುಲ ದುಪ್ಪೆನೋ ಅತ್ತು ಪುರುಷಾರ್ಥನು ದ್ವಿಗುಣ ಮಲ್ಪನು ಅಂಚೆನೆ ನಿಖುಲು ಸಹ ವ್ಯಾಕುಲ ಹೊಡ್ಚಿ ನಲ್ಲ ಅಕ್ಕರೆ ಉತ್ಸಾಹಡು ಬತ್ತದು ಎಂಚಿನ ದೃಢ ಸಂಕಲ್ಪ ಮಲ್ತರಿಂದಿತ್ತಂಡ ಯಾನಿ ಎನ್ನ ಜಮಾದ ಖಾತೆಯನ್ನು ವೃದ್ಧಿ ಮಲ್ತನೊಡುದಾನೆ ಪಂಡು ತೆರೀಲೆ ಎಡ್ಡ ವಿಷಯ 4 ಕಡೆತ ಜಯಂತಿದ ಧನ್ಯವಾದನ ಅರ್ಪಣೆ ಮಲ್ಪನ ಜೋಕ್ಲೆಗೆ ಸದಾ ಬಾಬನ ಜೊತೆ ಉಪ್ಪುನ ಕಂಬೈನ್ಡ್ ರೂಪಧಾರಿ ಜೋಕ್ಲೆಗೆ ಸದಾ ಅಕ್ಕರೆ ಉತ್ಸಾಹದ ಮೂಲಕ ಸ್ವಯಂ ನಿಖಲೇನು ಅಂಚನೆ ಬೇತಕ್ಲೇನು ದುಂಬು ಕೊನಪನ ಜೋಕ್ಲೆಗೆ 4 ಕಡೆತ ಸೇವೆಡು ದುಂಪೋಪನ ಸತ್ಯ ಸೇವಾದಾರಿ ಜೋಕ್ಲೆಗ್ ಬಾಪ್ತಾದನ ಪದಮದಾತು ಶುಭಾಶಯಗಳು ನೆನಪು ಪ್ರೀತಿದ ಜೊತೆಟು ಬಾಬಲ ಸಹ ಜೋಕ್ಲ ಶುಭಾಶಯನ ನೆನಪು ಪ್ರೀತಿನ ಸ್ವೀಕಾರ ಮಲ್ತೊಂದುಲ್ಲೇರು ಮಾತಾ ಕಡೆಟ್ಲ ಶುಭಾಶಯದ ಮನಸ್ಸುದ ಗೀತೆ ಪಣಂದುಪ್ಪುನೇನು ತೂವೊಂದುಲ್ಲೇರು ಇಂಚಿನ ಶುಭಾಶಯನು ದೆತೊನ್ನ ಅಂಚನೆ ಶುಭಾಶಯನು ಕೊರ್ಪುನ ರಡ್ಡೆತ್ತ ಸಂಗಮದ ವಿಶೇಷ ನೆನಪು ಪ್ರೀತಿ ಒಕ್ಕ ನಮಸ್ತೆ ವರದಾನ ಪ್ರತಿ ಪಾತೆರಡು ಕಲ್ಯಾಣ ಬಂದು ತಿರಿದು ಅಚಲ ಅಡೋಲ ಮಹಾವೀರಾಪನಂಚಿನ ತ್ರಿಕಾಲದರ್ಶಿ ಭವ ಒಬ್ಬೇ ಪಾತೆರ ಒಂಜೇ ಕಾಲದ ದೃಷ್ಟಿರ್ದು ತೋರ್ಚಿ ತ್ರಿಕಾಲದರ್ಶಿಯಾದ ತೂಲೆ ದಯಗು ಎಂಚಿನ ಪನ್ಪುನೆತ ಬದಲಾದ ಸದಾ ಇದುವೇ ಸಂಕಲ್ಪ ಒಪ್ಪಡಿಯಾನು ಎಂಚಿನ ಆವೊಂದುಂಡು 5 ಕಲ್ಯಾಣ ಉಂಡು ಬಾಬಾ ಇಂಚಿನ ಪನ್ಪೆರು ಐನು ಮಲ್ತೊಂದು ಪೋಲೆ 5 ಬೊಕ್ಕ ಬಾಬಾಗೂ ಗೊತ್ತು ಬಾಬನ ಕೆಲಸಕ್ಕೆ ಗೊತ್ತು ಬಾಬಾ ಎಂಚ ನಡಪವೆರು ಎಂಚ ಅಂಚೆನೆ ನಡಪುಲೆ ಅಪಗ 5 ಕಲ್ಯಾಣ ಜಿಂಜುಂಡು ಈ ನಿಶ್ಚಯ ಹಿಡಿದು ಏಪಲ ಗದ್ಯರ ಬಲ್ಲಿ ಸಂಕಲ್ಪ ಬೊಕ್ಕ ಸ್ವಪ್ನೋಡ್ಲ ಸಹ ವ್ಯರ್ಥ ಸಂಕಲ್ಪ ಬರ್ರೆ ಬಲ್ಲಿ ಅಪಗ ಪನೋಡ ಅಪುಂಡು ಅಚಲ ಅಡೋಲ ಮಹಾವೀರ ಸ್ಲೋಗನ್ ತಪಸ್ವಿ ಅಕುಲೆ ಆದುಲ್ಲೆರು ಏರು ಶ್ರೀಮತದ ಸೂಚನೆ ಪ್ರಮಾಣ ಸೆಕೆಂಡ್ ನ್ಯಾರ ಬೊಕ್ಕ ಪ್ಯಾರ ಆದು ಬಿಟ್ಪೇರು ಅಕುಲೆ ಅಚ್ಚ ಓಂ ಶಾಂತಿ.